ದೇವೋತ್ಸವ ನೇಮೋತ್ಸವ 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 ಏತೊಂಜಿ ಪೊಲ್ಲುದ ಈ ಉತ್ಸವ ಕಾರ್ಣಿಕ ತೋಜಾಯಿ ದೈವೋತ್ಸವ ಏತೊಂಜಿ ಪೊಲ್ಲುದ ಈ ಉತ್ಸವ ಕಾರ್ಣಿಕ ತೋಜಾಯಿ ದೈವೋತ್ಸವ ನೇಮೋತ್ಸವ ನೇಮೋತ್ಸವ ಗಗ್ಗರದೆ ಚಿಡುಬರ್ಪಿ ದರ್ಶನ ಪೊರ್ಲು ತಿರಿ ಕಟ್ಟದು ನಲ್ಪುನ ನಲ್ಕೆ ಪೊರ್ಲು ತುತ್ತೈತ ದೈವದ ದೇಕಿ ಪೊರ್ಲು ಅಣಿ ಕಟ್ಟದು ಮುಗದೀಪಿ ದೈವನೆ ಪೊರ್ಲು ಗಗ್ಗರದೆ ಚಿಡುಬರ್ಪಿ ದರ್ಶನ ಪೊರ್ಲು ತಿರಿ ಕಟ್ಟದು ನಲ್ಪುನ ನಲ್ಕೆ ಪೊರ್ಲು ತುತ್ತೈತ ದೈವದ ದೇಕಿ ಪೊರ್ಲು ಅಣಿ ಕಟ್ಟದು ಮುಗದೀಪಿ ದೈವನೆ ಪೊರ್ಲು ನೇಮೋತ್ಸವ ನೇಮೋತ್ಸವ
ಪರಮಾತ್ಮನ ಐದಾಗಿ ಒಂದು ಇಂಚಿನ ಇಂಥ ಮನೆ ದೇವರನ್ನ ನಾಳೆ ದೇವರನ್ನ ಒಟ್ಟು ಮತ್ತು ಪ್ರಾರ್ಥನೆ ಇವಾಗ ವರ್ಷಂತ ಆರಂಭಿಸಿ ಹತ್ತೊಂಬತ್ತು ನೇಮೋತ್ಸವ ಉದ್ದೇಶವಾದ ಓಡಿ ದಿನಕ್ಕೂ ಧರ್ಮೋಮ ಇಂಜಿನ ನನ್ನಪೂರ್ಣ ಗೀತ ದುರ್ಗಾಪರ್ವ ಎಂದು ಭಯದ ಸಂಧ್ಯಾಕಾಲುಡು ಯಥಾಶಕ್ತಿಯ ಕೃಷ್ಣನ ಆರಾಧನೆ ಮಾಡಿಕೊಂಡು ಕಾರಣದೇವತೆಗಳು ನವಕಲಕಾರ್ತಿಕ ಮಹಾಪೂಜೆ ಅದೇ ಪ್ರಕಾರವಾದ ಗಣಯಾಗ ಇಂಜಿನ ನಾಡಿನ ಸಂಸ್ಥೆ ಕಟ್ಟಿದೆ ಕೈಯಾದ ಭಕ್ತರು ಊಟ ಪೂಜೆ ಕಟ್ಕೊಂಡು ಸರ್ವೆಲ್ಲ ಪೂಜೆ ಕಟ್ಟಿದ್ದು ಆ ಪದಿಯಡಿಕ ಒಂದು ಕೊಟ್ಟು ನೇಮಾಪೂಜೆ ಕಟ್ಟಿ ಪ್ರಕಾರ ಉಂಕರ್ತ ಲೋಕದೋಷ ಇತ್ತಿಲ್ಲ ತಮಗೊದ್ದು ಇಂಚಿನ ಸಮಸ್ಯೆಗಳ ಬ್ರಹ್ಮಸಮೂಲ ಗ್ರಾಮ ಸಂಸ್ಥೆ ಹೆಚ್ಚು ಮತ್ತು ಪ್ರಾರ್ಥನೆ ಇಂಚಿನ ದೋಷ ಇಂಚಿನ ತತ್ವಾರಾದ ಮುತ್ತಗಳ ಎದುರಾಗಿ ಹೊರದು ಗದ್ದಾರಿಗೆ ಪರಿಪೂರ್ಣ ಅಭಯ ಕೊಟ್ಟು ನೋಡುವ
ಡಿಸೈನ್ ವರ್ಕ್ ನಾವು ಮಾಡಿದ್ವಿ.
समेट रविवार आपणते राजेश वडले रविवार आपणते महेश भट रविवार आपणते आवड वसुंधर ಒರಿಯನ್ ಲೆತ್ತಳಿಗೆ ಅಪ್ಪ ಒರಿಯನ್ ಲೆತ್ತ ಜಲ್ಗೆ ಬಂದಿದ್ದು ಮಾಸಲ್ಲಾರ ಮನ್ನಡು ಗೋಡೆಗೆ ಅಪಕೀರ್ತಿಗೆ ಬಾರ್ದಿನ ಚಿತ್ರ ಮಾಯ ಅನ್ನತ್ತದು ಅದು ಪುನಗ ದೇವನೇ ವೇದಾದಿನ ವೇದನೆ ಬ್ರಾಹ್ಮಣಾದಿನ ಬ್ರಾಹ್ಮಣಂ ಮಮ ದೇವತಾ ಬಂತು ಅವಾಗ ವಿಶೇಷವಾದ ಮಾಸಲ್ಲಾರ ಮನ್ನಡು ನನ್ನ ಓಂಕಾರ ರೂಪಿಣಿ ಆದಿಮಾಯೆ ಜಗಜ್ಜನಿಗೆ ಸರಿಸಮಾನವಾಯಿನ ಚಿತ್ರ ಅಪ್ಪೆ మామల్లవాయిన చిత్ర మూడాయి పడ్డాయి తలకాయ బెడకాయడు మామల్ల కడల్ద బరిట్టు 1 రూపాడు వైపుల్ల రాజా జింజిల్ల సమెట్టు పవిత్రవాయిన చిత్ర మన్నుడు పూర్వ పశ్చిమ ఉత్తర దక్షిణుడు నాగదేవరిని గుల్లాది తనుమగ్నుడు గుల్దురని చిత్ర అప్పే అని అపగా బ్రహ్మ బీజను తూపించిత్ర పొర్లుదానే కేండర్నండ తుమ్ముతున సభೆ అతి ಈ ಪೊರ್ತುಡು ನಾಗದರಿಪಾದ ಮೂಲಕೆನ್ಪಾದ ನಾಗದೇವರಿಗೆ ಸರಿಸಮಾನವಾಯಿನ ಚಿತ್ರ ಬ್ರಹ್ಮ ಬೀಜನು ಒರಿಯನ್ಲೆತ್ತನ ಅಂದಿಗೆ ಒರಿಯನ್ಲೆತ್ತನ ಅತ್ತಿಗಪ್ಪೆ
ನ್ಯಾಯ ತೀರ್ಮಾನ ಅಪುನಂಚಿತ್ತನ ಕಟ್ಟೆ ಅಪಗ ಅಪ್ಪನ ಕಟ್ಟೆ ತಂತ್ರಿದಾರ ಕುಲ್ದು ಒಂಜಿರು ಕೊಡು ಧರ್ಮದ ವಾಕ್ಯ ಕೊರಿಯರ್ ನಂಡ ಈ ಕಟ್ಟೆಡು ಅಲಿಜ್ಜಿ ಅಂಚನೆ ರಾಮನ ಬಾನೋಡು ಒಂಜಿರು ಕೊಡು ಕಲೆಜ್ಜಿ ಎಂದು ಪನ್ಪುನಂಚಿತ್ತನ ಪ್ರಾಕದ ಕಟ್ಟೆ ಪ್ರಕಾರವಾದ ಆ ಕಟ್ಟಿಗೆ ಚ್ಯುತಿ ಬರಲೆಕ ದೇವರ ದಯ ದೈವ ಬಲ ಇದೊಂದು ನಿಖಿಲನು ಬೋಡ ಆಪುನಂಚಿತ್ತನ ಸಿಂಹಾಸ್ತಾಂಡ ಕಟ್ಟೆಡು ಒಂಜಿರು ಕೊಡು ಆಯಾಸನು ಬೇಸಾರನು ಕಲೆಪಾದ ಮಾಯ ಈ ಪಡ್ತೋಡು ಒಂಜಿರು ಕೊಡು ಬೇರೆ ಬರ್ದು ಬರ್ಪುನಂಚಿತ್ತನ ಗಳಿಗೆ ಸಂದರ್ಭ ಎಂಚ ತಂತಿರ್ತಾರೆ ರಾಜ್ಯಾಂಗ ನೋಡಿದು ಪಿತೈ ಕಣ ಇದ್ದಾರೆ ಕುಡಲ ಒಂಜಿರು ಕೊಡು ರಾಜ್ಯಾಂಗ ನೋಡಿದು ಪಿತೈಬೋದು ಒಂಜಿಕೊಂಡ ಪೇರಿಗೆ ತೊಂಚಿತ್ತನ ಪೊಟ್ಟುಡು ವಿಷಗಳಿಗೆ ಅಮೃತಗಳಿಗೆ ನಮ್ಮ ಪಾಲಿಗೆ ಜರಿ ಜರಿದು ಊರಿಗೆನಾ ನಿಧಾನ ಮಾಡ್ತಾನಲ್ಲ ಸಂತೋಷ ಬೇರೆ ಬರ್ತಲ್ಲ ಲೋಕನ ರಕ್ಷಣೆ ಮಾಡ್ಕೊಂಡು ಮಾತಾಡ್ತಾರೆ ಬಂಗಾರು ಪದ್ದೆ ಕೊರ್ನಲ್ಲ ತಿಕ್ಕಂದ ಅಂಚಿತ್ತನ ಪಾತೆರಡು ಪಂಡಾರ ಅಪಗ ಮುತ್ತುದ ಲೆಕ್ಕಂತರ ನುಡಿಕಲೇನಿಗೆ ಕಟ್ಟೆಡೆ ಕುಲ್ದು ಪಂಡಾರ್ನಂಡ ಲೋಕ ರಕ್ಷಣೆ ಮಲ್ಪು ಎನಜಾಲಿಗೆ ಒಂಜಿರು ಪೋಡು ಬರ್ಸ ಬೂರೋಡು ಬಂದ್ಪುಣ ಅಂಚಿತ್ತನ ಅಪೇಕ್ಷೆ ಏಪಲ ಮಾನವೇರಿ ಎನ್ನುಗಿರತೆ ಮಾತ ಲೋಕ ಕಲ್ಯಾಣ ಅವಡು ಎಂದು ಒಂಜಿ ಪಾತೆರಡು ಮುಗಿತೋಡು ಸಂತೋಷ ಅನೇಕ ಸಂತೋಷ ಎನ್ನ ಮಾತ್ಮೆಗೆ ತೃಪ್ತಿ ಆನೆ ಕೊಂಡಾಟದ ಅಪ್ಪನ ಪಾತೆರಡು ಪಂಡೊಂಡ ವಾಸಿಲ್ಲಾರ ಚಿಂತೆ ಮಲ್ಪಡೆ ಭಯ ಮಲ್ಪಡೆ ನಿಖಲ ಹಿರಿಯಾಕಲ್ಲ ಕಾಲಾಡ್ದಿಂಚಲ್ಲ ಸ್ವಾಮಿ ಎನ್ನ ಮನೆ ದೇವರು ಬುಡೇರು ಎನ್ನ ನಾಗ ದೇವರು ಬುಡೇರು ಎನ್ನ ಅಪ್ಪೆ ಬುಡಾಯಲು ಪನ್ಪುಣ ಚಿತ್ರ ಅನುನಿತ್ಯಲ ಇನ್ನ ಪ್ರಾರ್ಥನೆ ಇನ್ನ ನಾಲಾಯ್ದ ಕೊಡಿರೋ ಪಡ ಬಾಯ ಕೊಲ್ದೆ ಭಯ ಮಲ್ಪಡೆ ಇನ್ನ ದೋಪಾರ ಕಾಲೋಡಿ ಹಿರಿಯಾಕಲು ಮಲ್ತನ ಕಟ್ಟುಗು ಚ್ಯುತಿ ಬರಲೆಕ ಸ್ವಾಮಿ ಅಪ್ಪ ಎಂಕಲ್ಲ ಕೈಟ್ ಏತ ಕಾಲ ವರ ಮುಟ್ಟಗಲ ಧರ್ಮ ಪ್ರಕಾರ ನಡಪಡವನ ಪನ್ಪುಣ ಚಿತ್ರ ಮಾಮಲ್ಲ ಎಚ್ಚನೆಂಡು ಈ ಪೊಟ್ಟಲು ಒಂಜಿರು ಪೋಡು ಐರೊಳಿ ಮೈರೊಳಿ ಒಂಜಿರು ಪೋಡು ನರ್ತಾನದ ಏಳುಗುಡಿ ಸಿರಿ ಸಿಂಗಾರದ ಸೇವೆ ಕೊಟ್ಟ ಮಂದಿರು ಐರನ್ನು ಕೊರಿಯರು ಆನಿದ ಕಾಲೋಡಿಯನ್ನ ಬಡವನು ಕಟ್ಟರ ಮಂದಿರು ನೇಮಕಿ ಕೊಟ್ಟನ ಚಿತ್ರ ಪೊಟ್ಟುಡು ಮಾಯದ ಮಟ್ಟೆಯಲ್ಲಿ ಬಂತು ಮಾಡ್ತದೆ ರಾಜ್ಯ ಸೇರಣ್ಣ ಅಂತ ಬಂದ್ಬಿಡ ಚಿತ್ರ ವಾಕ್ಯನು ನಡೆಯೊಂಡೆ ಅನಾದಿ ಕಾಲ मुझ साथ में लगने की मुझे पढ़ना चाहिए
पडले पडलेले चोलदेत पडलेले पड पडले ಮಾತ ಇಷ್ಟಾರ್ಥ ನಡಪಡಾದ ಕೊಡ್ದು ಧರ್ಮ ಚಾವಡ್ಡ తెలియగంజిగా తత్తార వరలక నందాదీపు మొప్ప వందలక నికులు వంజిరుపోడు ఈ మన్నుడు వంజిరుపోడు కార్యభాగుడు ఆನೆ ಬಾಕಿళ్ళు ಜತ್ರದು ಪೋನಗ ಅಪೇ ಕಾಪುಲ ಅಂದು ಪನ್ನಡೆಗೆ ನಿಖಲ ಬೆರ್ತಡ್ಡೆ ಬತ್ತದ ಪಾಸಾಡಿ ಆದ ದೇವೇರಾದ ಸಂಗಾತಿ ಆದ ಭಾಗ್ಯ ದೇವತ ಆದ ನಿಖಲ ಕಷ್ಟಣ ಪರಿಹಾರ ಮಲ್ಪ ಆದ ಸುಖ ಜೀವನದ ದಾಂಪತ್ಯವನ್ನು ಎಡ್ಡೆ ಮಲ್ಪ ಶಿಶುಪಾಲನೆ ಮಾತ ರಕ್ಷಣೆ ಮಲ್ಪ ಬದುಕಡು ದುಂಬದ ಭವಿಷ್ಯತ್ತೋಡು ದಾದ ವಿದ್ಯಾ ಬುದ್ಧಿ ಜ್ಞಾನ ಶಕ್ತಿ ಕೊಡ್ತು ಆರೋಗ್ಯ ಭಾಗ್ಯ ಪೊಣ್ಣು ಜೋಕ್ಲಿಗೆ ಶುಭ ಕಾರ್ಯ ಹೊರ್ತುಡು ಉದ್ಯೋಗ ಸ್ಥಾನಮಾನ ಸರ್ಕಾರದ ಹುದ್ದೆಡು ದಾದದಾದ ಪೊರ್ಲುಡು ಆವಡು ಕ್ಷೇತ್ರಡುದಾದ ಕಟ್ಟಮಾಡ ಆವಡು ಗ್ರಾಮ ರಾಜ್ಯಡುದಾದ ಎಡ್ಡೆ ಆವಡು ಅವಿನ ಮಾತ ರಕ್ತೇಶ್ವರಪ್ಪ ಈ ಕಾಲುಡು ಬೇರೆ ಕೊರ್ನಾಗ ನಿಖಿಲ್ನ ಮನಸ್ಸುಡು ದಾದ ಸಂಕಲ್ಪ ದಿವಂದರ ಮಾಯೆಗೆ ಸರ್ವಲ ಗೋಚಾರಂಡು ಮನಸ್ತ ಇಷ್ಟಾರ್ಥ ನಿಖಿಲ ನಡಪಡಾದ ಕೊಡ್ಪ ಯಾನೆಂಚ ಸಂಪಾಪಿನ ನಿಖಿಲೆನ್ನ ಪೇರ್ದಲೆಕ್ಕ ಸಂಪುಡ್ದಿಪ್ಪೆ ಪೆರಳಕೊನ್ವೆ ವಾಸ ಸಂಸಾರ ಪೆರಳಕೊನ್ವೆ ಪೊಡ ಸಂಸಾರ ಪೆರಳಕೊನೆ ಸೆಟ್ವಾಲ ಪೆರಳಕೊನೆ ಆಡು ಸೇವೆ ಸಂಸಾರ ಜೋಗ್ಲೆ ವಿವರ ಪೊಣ್ಣ ಸಂಸಾರ ವಿವರ ಪೊಣ್ಣನೆ ಹಿಡಿದು ಬತ್ತಿನ ಕೂಡು ಕುಟುಂಬ ನಂಬಿ ಸಂಸಾರ ಸಮಸ್ತ ಸರ್ವೇರ್ಲಂದು ಸೆಟೋಲ ವಿವರ ಪಡತೆ ಇಡೀ ಎನ್ನ ಒಂಜಿ ರಾಜ್ಯ ಸಮಸ್ತ ಸರ್ವೇರ್ಲಂದು ಧರ್ಮಚಾವಡಿಡು ಒಂಜಿ ರೂಪಡು ಪೇರು ಪರ್ದು ಪಿರಪಿಜ್ಜಿರ್ದು ಪೋಪುನ ಅಂಚೆತ್ತನ ಪೊಡ್ತುಡು ದಾದನ ಒಂಜಿ ರೂಪಡು ಕಲಶಡು ಒಂಜಿ ರೂಪಡು ಅಕ್ಷತನ ದೀಪ ಅದು ದೇಶ ಪಾಡ್ದು ಪಿರಪಿಜ್ಜಿರ್ದು ಅಪ್ಪೆ ಪೋಪುನ ಅಂಚೆತ್ತನ ಪೊಡ್ತುಡು ಧರ್ಮಚಾವಡ್ ಭಾಗ್ಯದೇವತೆ ಅದು ಭಾಗ್ಯಲಕ್ಷ್ಮಿ ಅದು ಬರ್ತ ಪಂಪುನ ಅಂಚೆತ್ತನ ಒಂಜನೆ ಭಾಷೆ ರಡ್ಡನೆ ಭಾಷೆ ಈ ಮನ್ನಡು ಒಂಜಿ ರೂಪಡು ಅಕ್ಷಯ ಪಾತ್ರ ಅದು ಮೆರೆಪೆ ಪಂಪುನ ಅಂಚೆತ್ತನ ರಡ್ಡನೆ ಪಾತ್ರ ಅನ್ನಪೂರ್ಣೇಶ್ವರಿ ಅದು ಸದಾಪೂರ್ಣೆ ಅದು ಮೆರೆಪೆ ಪಂಪುನ ಅಂಚೆತ್ತನ ಲೆಕ್ಕಾಚಾರ
ಮಾತ ಒಂದು ಕೊಡು ಅವೇನು ಮಾತ ಬೇತ ವಿಧಾನೋಡು ಮಾತ ನಿಖಿಲ ಕೈತ ಅಲ್ಪ ಒಂದುಲ್ಲ ಕೊಡುಪ ಒಂದುಲ್ಲ ನನ್ನ ಮಿತ್ತಗಳ ಆ ಕಲೆಕ್ಕಿಲೆಗೆ ಶುಚಿ ಬರಲೇಕ ನಿಖಿಲ ಬಂಜಿದ ಗುಜಾರ ಮೇಲೆ ಲೋಪದೋಷ ಬರಲೇಕ ರಕ್ಷಣೆ ಮಲ್ಪ ಅದು ಕಾಪಾಡದು ಕೀರ್ತಿ